Hi, hello, ನಮಸ್ತೆ. Welcome back to Dhanu Birvas YouTube channel. ಎಂಚಲ್ಲಾರ ಮಾತಾಡ್ಲಾ ಅಂಚನೆ. ಮೆಂಚಿನೆ ಮೇರೆ ಗೇರ್ದಾಲ್ ಬಂತಾವ್ ಮೇ ಬಕ್ಕಾರಡು ಬೊಕ್ಕಡಿಜಿನೆ. ಎಂಕ್ಲು ಗೊಬ್ಬಂದುಲ್ಲ. ರೇ, ದೇಶಾನೇ ಕಷ್ಟ. ಅವ್ನು ಯಾವನ್ರಿ ಅವ್ನು ಮ್ಯಾಚ್ ಆಡಕ್ ಸ್ಟಾರ್ಟ್ ಮಾಡಿದ? ಅವ್ನು ಕಪಾಳ ಕೊಡಿದ್ರಿ ಅವನಿಗೆ. ಅಂದು ಎಂಗಲ್ನ ಭಟ್ರು ಬೇರೆ ಗಣಮದಿ ಪೇರು ಬೊಕ್ಕ ಬೊಕ್ಕ ದೀಪರು ಭಟ್ರೆ. ನನ್ ಮಗನೇ, ತಲೆ ಇದೆ ಅಂತ ಇಷ್ಟೊಂದು ಅಲ್ಲಿ ಪೆಟ್ಟುದಿಲ್ಲ ಭಟ್ರೆ, ನಾ ಗಣ ಮಾರದಿಲ್ಲ ಅಂದು ಪೆಟ್ಟು ಎಡ್ಡೆತ್ತಿನ. ಬೇರೆ ಆರು ಭಟ್ರು, ಬೇರೆ ಸೆಟ್ರು. ಭಟ್ರು ಮತ್ತೆ ಸೆಟ್ರುಗಳ ಇಬ್ಬರ ಜೊತೆ ಆಟ ನಡೀತಾ ಇದೆ. ಆ ಬೌಲರ್ ಯಾರ್ರಿ? ಬೇರೆ ವಿಶ್ವಕರ್ಮದಾರ್. ಮೂಜಿ ಮೂಜಿ ರನ್. ಅಂದು ಬಾ ರನ್ ಹೆಂಗು ರನ್ ಅನ್ನಿ ಮೂಜಿ. ಬಾರಿ ಖುಷಿ ಮೇರಿ, ಬಾರಿ ಇಂಜಿನ ಬೌಲಿಂಗ್ ಮಾರ ಎಬ್ಬು. ಉತ್ತಮವಾದಂತ ಹೊಡೆತ. ಎಸೆತನ ಎಸೆತ. Description. Description number ಪಾಡ್ದು ಪಾರ್ನ ಬೌಲರ್ನ ಬೋರ್ಡ್ ಕಾಂಟ್ಯಾಕ್ಟ್ ಮಾಡ್ಲಿ ನಿಕ್ಲಿ. ಬಯ್ಯಾಡು ಕೂಕುರ ಬಾಸಡ ಅಡ್ವಾನ್ಸ್ ಅದು ವರ್ಪೆ ಓಕೆ. ಅಂದು ವೈಡ್ಲ ಪಾಡು ಇರ್ತುಲಿ ನಿಕ್ಲಿ. Extra run board ನಂದು ಆರೇ ಪಾಡು ಇರ್ತುಲಿ. ಬನ್ನಿ ಬನ್ನಿ, ಬಲಿ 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 ಬಲಿ. ಆ நல்ல ரன் நாலாண்டு എന്ത് ಹ್ಮ್ ಬೌಲರ್ ತುಲಿ ಯಾರು ಮಲಿಂಗಲಕ್ಕ ಬಲ್ತೊಂದು ಬತ್ತು ಪಾಡ್ನಿ ತುಲಿ. ಹ್ಮ್ ಓವರ್ ಆಂಡ್ ತುಲಿ ಮುಕುಲ್ ಪೂರ ಕಾತುಂತದೆ ರಿಯಾ ಔಟ್ ಆಪಿರಂದು. सपना टूटा है, कभी दिल भी रोता है. ಔಟ್ ಆಪಿರಂದ ಮ್ಯಾಚ್ ವಿನ್ ಆವಡೊಂದು ಅಂಚ ಔಟ್ ಔಟ್ ಆಪಿರಂದು ಕಾತುಂತದೇರಿ. ಒಂಜ ವಿಕೆಟ್ ಕೊಡೊಂದು ಭಟ್ರು ಬಾರಿ ನೆಟ್ಟುಲ್ಲೇರು. ಪ್ರಾರ್ಥನೆ ಆರು ಜೈದಿನಿ ಪ್ರಾರ್ಥನೆ ಮಲ್ತ ಸುರು ನಾಲನ್ನ ತೂಲೆ ಎಂಚಾಂದ್ ಬೊಕ್ಕ ಪನ್ಪೆಂಗುಲು ನಿಕುಲು ಎಂಚಾಂದ್ ಏನೊಚ್ಚಿ ಆರಾಲೆ ಪೋಲೆ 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 double double ball ಪೋಪ ಇತ್ತ next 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 neck ಪೋಪ next ball ವಾಡು ಎಡ್ಡ ball ಎಡ್ಡಂಡು ನನೊಂಜುಂಡು lad run run run. ಇನ್ನೆಂಜಿನ ಓ ಗೋಲಿ ಬಜಾ ಎಂಜಿನ್ ಇನ್ನೆಂಜಿನ. ರನ್ ಅವು ಎಂಜಾತುಂದು run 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 ಅನ್ನ ಎಂಜಿನ ಅಂದಿಕೆ ದಾಪುನ ಮಾರ. ನಿನ್ನ ಬಸ್ ಸ್ಟ್ಯಾಂಡ್ ಅಲ್ಲಿ ಕಡಲೆಕಾಯಿ ಮಾರ್ಕೊಂಡು ಪಿಕ್ ಪಾಕೆಟ್ ಮಾಡ್ತಿದ್ದ ಸುವರ್ಣನ್ ಮಗ. Run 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 ಉಂಡು. ಆಗ ಅವು ಬಾಲ್ ಆದ ಅಂದ್ ಗೊತ್ತಾಯ್ತು ಜಿಂದ ಅನ್ಬಿಡು ಎಂಜ ಅಂದ್ಕೆ ಎನ್ನಿ ಎಂಚಿನ ಮಾರ ಬಾರಿ ಭಟ್ರೆ ನಾವು ಉತ್ತಮವಾದಂತ ಹೊಡೆತ ಭಟ್ರೆ ಬ್ಯಾಟಿಂಗ್ ಕಂಡ ಬ್ಯಾಟಿಂಗ್ ಮಾಡಂಬಾಗಲ ಖುಷಿ ಆಪುಂಡು. ಸಿಂಗಲ್ ಎತ್ಕೋರು ನಾ ಬ್ಯಾಟಿಂಗ್ ಲಿಕ್ಕುನತ ಬಾಲ್ ಬಾಲ್ ಪುಡಿಯರ್ ನನ್ನ ಬಂತೆ ಬಾ ಬೇರೆ ಬಾಲ್ ಪೂರ ನಾಡೊಂದಿಲ್ಲ ಮುಲ್ಲು ಇತ್ತ ಬಾಲ್ ದಕ್ಕದು ಪೋತುಂಡು. ಎಸ್ ಎಂಜಿನ ಮಾರ ಮೂಲು ತೂಲ ಮಾರ ತೋಜ ಬಾಲ್ ಎಂಗಲ ತೋಜೊಂದು ಜೋನ್ ಅವಲುಂಡ. ಸ್ಕೋರ್ ಏತಿಯಲ್ಲ ರಡ್ಡು ಆರು ಗೊಬ್ಬಿಯನ್ ಮಾರ ಏಲಾತೀನಿ ಸಾಯ್ತು ಔಟ್ ಲಾಪು ಜೇರು ಮಾರ. ಎಂಚಿನ ಗೊಬ್ಬು ಏರ ಮಾರ ದೇವರೇ ಗೊತ್ತು. ಓ ಮಂತ್ರ ಅಂದು ಮಾರ ಇಂದು ಗಾಲಿ ಪಾಡೊಂದು ಇಲ್ಲ ರೇಖಾಡಿನ ಜಾಲಿ ತೂಲಿ ಇಂದು ಎಡ್ಡೆ ನೆಟ್ ವೀಡಿಯೋ ಬರ್ಪುಂಡು ಎಡ್ಡೆ ಎಂಜಿನ ಗಾಲಿ ವಾಡಿ ತುಲಿ ಒಂಜ ವಿಕೆಟ್ ಲ ಉಚ್ಚಿ ಗಾಲಿ ಜಾಸ್ತಿ ಆತನ ಮೂಲೆ ಎಂಗ್ಲಿ ತುಂಬೆ ಮರಿಯಲ್ಲಾಡು ಅಂದು ಮಾರ ಏಕಾಂಚ ಯಾಜೆಂಜಿನ ಎನ್ಮ ಆಯ್ ಪಕ್ಕಡೆ ಮಾರ ವೀಡಿಯೋ ಬರೋಡು ಕೇನ್ ಅಂದೆ ಹೆಂಗ್ ಗೊತ್ತುಂಡ ಬೇ ಒಂಜಿ ಓವರ್ ಮುಕುಲು ಬೀಜ ಇಲ್ಲೇ ಮಾರ ಅಂದೆ. ಕೊನೆಯ ಓವರ್ ಇತ್ತ ಬತ್ತೇರಿ ಭಟ್ರು ಭಟ್ರನೆ ಪೂಜೆ ಎತ್ತನವಲ್ಲ ಇದ್ದದೆ ಇಜ್ಜಾನ್ ಭಟ್ರ ಆವು ಭಟ್ರ ಆವು ವೈಡಾ ವೈಡಾ. ಹಿರಿಯ ಎಸೆತಗಾರ 55 ವರ್ಷದ. ಅರೆ ಅದ. ಅರೆ ಆತನ. ಅರೆ. ಅರೆ ನಾ ಪೊರೆನ ಭಟ್ರ ಉತ್ತಮವಾದಂತ ಹೊಡೆತ ಕೈಗೆ ದಿಕ್ಕು ಜಗ್ಲಿ. ಸ್ಕೋರ್ ಐತಿ ಸ್ಕೋರ್ ಐತಿ ಅಲ್ಲ ಆಯ್ಕೆ ಇತ್ತ ಒಂಜಿ ಬಾಲ್ ಗೊಬ್ಬೆ ಬಂಡಿ ತೂಡು ಬುಡ್ದು ಕೊರ್ಪೇನ ಅಂದು ಅತ್ತ ಪಿರ ಹೋಗು ಯಾವ ಎದ್ದ ಒಂಜೆ ಬಾಲ್ ಪನ್ಯ ಕೊರಿಯಾ ಬ್ಯಾಟ್ರಿ ಪಿರೌಡು ಬರ್ಚಿಯಾ ಆ full. Next match ನಮ ಗೊಬ್ಬರ ಆಪುಂಡತ ಆ ಗೊಬ್ಬಲು ಗೊಬ್ಬಲು ಗೊಬ್ಬಲಿ ನೆಕ್ಸ್ಟ್ ಮ್ಯಾಚ್ ಜಪ್ಪೆ ವಿಕೆಟ್ ಕೊರ್ರೆ ಅಲ್ಲಿ. ಅಬ್ಬಾ, ಒಂದು ಪತ್ತು ಜೇರ್ ಪತ್ತು ಜೇರ್ ಅಕ್ಲೇಗ್ಲ ಬೊರ್ಚಿಂದ ಅಂದಲ್ಲ. ಭಟ್ರ ಬೋಣ್ ಭಟ್ರ, ಪ್ರಬಣ್ಣ ದಕ್ಕರ ಪ್ರಬಣ್ಣ, ಉತ್ತಮ ವಾಪಸ್ ಅರ್ಜುನ ಕಂಬಲಾಗ ಇರ್ಬಿಡ್ತಿಲ್ಲ ಕಾತನು. ಪಾಪ ಮಾರ ಭಟ್ರು ಅರೆಗಿನಿ ಪೂಜೆ ಲಜ್ಜಾನಿಗೆ. ಏತೋಡು ಏತೋಡು ಎಂಕ್ ಸಾಧಾರಣ ಆವಡು ಮೆನ್ನ ಲೆಸ್ ಆಂಡು ಯೂಸ್ ಬರ್ಪುಲಕ ಮನ್ಪುಲೆ ಒಂಜಿ ಇದಾದನಲ್ಲ ಇಡಿಯೇಟ್ ಬರ್ಪುನ. ಭಟ್ರ ಕೇಂದ್ರ ಗೊಬ್ಬರ ಅಂದ್ ಏತು ಬಾಲ್ ಲಾಸ್ಟ್ ಭಟ್ರ. ಲಾಸ್ಟ್ ಬಾಲ್ ಈ ಲಾಸ್ಟ್ ಬಾಲ್ ಗೊಬ್ಬರ ಕೇಂಡ ಎಂಚ ಭಟ್ರೆ ರನ್ ಏತು. ತೂಲೆ ತೂಲೆ ಮುಕಿಲ್ಲ ರನ್ ಲೆಕ್ಕ ತುಲಿ ಎಡ್ಡ ಮುಂತುಲಿ ನೆಟ್ ಲೆಕ್ಕ ದಿಕ್ಕೊಂಡು ವಿಡಿಯೋ ನಿಕ್ಲು ಎಲ್ಲ ತುಲಿ. ಎಸ್ ಅನ್ ಮುಗಿನವೇ ಅಂದ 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 ಎಂಗುಲು ಬಾಲ್ ಬಾರ್ದು ಬರ್ಪ ಬೊಕ್ಕ ಬಾಲ್ ಬಾಡು ಮೇ ಜಪ್ಪು ಜನ ಅಂದ. ಓ ಕ್ಯಾಮರಾಮ್ಯಾನ್ ಅಂದ ವಿಡಿಯೋ ಬತ್ತಿಯ ನಿಖಿಲ ಬ್ಯಾಟಿಂಗ್ ಬರ್ಪುನದು ಒಂತೆ ಒಂತೆ ಪಿರ ಬತ್ತೆ ಬತ್ತಿಯ ಸಾವು ಮೂಲು ಸರಿ ಬತ್ತೆ ಸರ್ತ ಬತ್ತೆ ಸರ್ತ ಬತ್ತೆ ನಿಖಿಲ ನಿಖಿಲ ಏದೋಡು ರನ್ ಏತೋಡು. ಬೌಲರ್ ಉಂಬೆ ಉಂಬೆ ಬೌಲರ್. ನನ್ನ ಹತ್ರ ಒಂದ್ ಸ್ವಲ್ಪ ಕಲೆ ಇದೆ, ಅದನ್ನ ಪ್ರೂವ್ ಮಾಡ್ಕೊಳ್ತೀನಿ. ಮಾರ್ಲಿ ಏತಕ್ ಎಂಜ ಪದಿಮೂಜಿ ಕ್ಯಾಪ್ಟನ್ ಕ್ಯಾಪ್ಟನ್ ಮಾತ್ರ ಪಾತಾರ ನಿಖಿಲ್ ಪಾತ್ರ. ಬೊಂಬೆ ಬೇವರ್ಸಿ. ಹಾ ಏತಕ್ ಮೈಗುರು ಹತ್ತತ್ತು ಪದ್ರಾಡಿಕ್ ಪದಿಮೂಜಕ್ ಲತ್ ಪದ್ರಾಡಿಕ್. ಅಂತೆ ಮ್ಯಾಚ್ ಇವ್ರ ತಲೆ ಬುರುಡೆ, ಮೂರೊತ್ತು match match match. ಬಾಯ್ ಏಯ್ ಮಕ್ಕಳು ಮಾನಸಿಕ ನಿಕ್ಲಿಗೆ ಮರ್ದು ಬರ್ತೀರ. ಮೇಲ್ಕಿರೆ ಮೇಲ್ಗೆ. ಮಲ್ಲ ಜಾ ಇಪ್ಪಾಡಿ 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 ಮಲ್ಲಜ್ ಮಲ್ಲಜ್. ಹಾ ಸೀರಿಯಸ್ ಹುಬ್ಳಿ. ಏ ಮನ್ವಿ ಹಿಮಾ ಹಿಮಾ ಕೇರ್ಲೆಸ್ ಅತ್ತೆ ಹುಬ್ಳಿ ಮನ್ವಿ ವಿಡಿಯೋ ಒಂದೊಂದು ದಲ್ಲ ರೋಜು. ನೀರಿನಲ್ಲಿ ಬಾತು ಕೋಳಿ, ನೀರಿನಲ್ಲಿ ಕೊಂಕುರು ಕಪ್ಪೆ. ದಾಸಪ್ಪ ನನ್ನ ಮಗ್ಗಿ ಅವು ಬಕ್ಕ ರಿವ್ಯೂ ತಿಕ್ಕ ಔಟ್ ಅತ್ತ ಔಟಾ ಚೂರು ಡೋಂಗಿ ಮಲ್ತೀರ ನಿಕುಲು ಇಂಚನೆ ಔಟ್ ಅಂಡ ಇಂಚ ಮಾರ್ರೆ. ಆನ ಬೈಕ್ ಒಂಜಿ ಅಂಚು ಚೂರು ಎದುರ್ದಿಲ್ಲ. ಪತ್ತಲಿಗೆ ಪತ್ತಲಿ ಬಾಲ್ ಆಯ್ತು. ಅವು ಕವರ್ ಇಜ್ಜಲ್ಲ ಬ್ಯಾಟ್ ಅತಿ. ರೈಟ್. ಸೀದಾ ಸ್ಟ್ರೈಟ್ ಹಾಕ್ಲಿ ಸೀದಾ. ಏರ್ಲಿ ಇಜ್ಜಿರಿ ಏರ್ಲಿ ಇಜ್ಜಿರಿ ತೂಲಿರು ಇಂದು ತೂಲಿ ಹಾ. ಹಾಕಿಲ್ಲ ಎಂಚ. ವಿನಿತ್ ರವರ ಆಗಮನ ಬ್ಯಾಟಿಂಗ್ಗೆ. ಆ ಉತ್ತಮವಾದಂತ ಹೊಡೆತ, single. Non strike ಸುದಿಯಲ್ಲಿ ಅಭಿನಂದ್. ಆಕನ ಬಾಲ್ ಪೋಪ್ ಜನ ಇಜ್ಜೆ ಅಂದಿ. ಅದ ಎಂಚ ಗೊಬ್ಬ ಒಂದು ಹೊಡೆ. ಅಂಚಿದ ಮಾತ ಒಂದು ಬೀಸರೋಡ್ದ ಅಂಚಿದ ಮಾತ ಕುಲ್ಲಮೆ. ಆಯ್ತಾ ಬೋಲ್ಡ್ ಅವಡಿಗೆ. ಅಲ್ಲ ಗೋವೆ ಅಲ್ಲ ಅಡೆ ಗುಡ್ಡದ ಗೋಪುಲಿ. ಸಿಂಗಲ್ ಎತ್ತು ಕೊಡ್ತೀರಿ ವಿನಿತೇರಿ ಅಭಿನಂದರಿಗೆ ಸಿಂಗಲ್ ಎತ್ತು ಕೊಡ್ತೀರಿತ್ತ ಅಭಿನಂದರಿ ದಾದಾ ಅನ್ಪಿರು ತೋಡು ಅಯ್ಯ ಆಯ್ನ ಐನ್ ಬಾಲ್ ಉಂಡು ವೈಡ್ಗೆ ಹಾಕಿರಿ ವೈಡ್ಗೆ ಹಾಕಿದ ಕೈ ಕೊಡ್ದು ಅರ್ಧಡು ತೊಂದಿರಿ. ಹ್ಮ್ ಆರ್ ಬೀರ ಸಾರಿ ಬರುವ ಹನ್ನೊಂದು ಪುಡ್ರೆ ಸಾಧಾರಣ ಎಕಡೆ ಜೋರ್ ಬಿಡ್ತೀರಿ ಇತ್ತೆ ದಾದಾ ಬಿಡ್ತು ಓಡಾರ. ಅಲ್ಲ ಉತ್ತಮವಾದಂತ ಹೊಡೆತ ಕ್ಯಾಚ್. ಈಗ ಬ್ಯಾಟಿಂಗ್ ತಂಡದಲ್ಲಿರುವ ಎಲ್ಲರ ಒಂದು ಆರ್ ಎಕಾಡ್ ಬಂದಿತ್ತೀರಿ ಮಣದಾಳದ ಮಾತು ಬಂಡ ಆರ್ಯಾನೆ ಎಕಡೆ ಪೋಪೆ ಪೋಪೆ ಅಂತೀರಿ ಆರು ಸಾಧಾರಣ ಎನ್ಮ ಬಾಲ್ ಗೋಬುದು ಪೋಯಿರು ಮಾತ್ರ ಬಟ್ರನ ಪೆಟ್ಟು ಬಾರಿ ಎಡ್ಡುಂಡು ಆನಲ್ಲ catch all out, all out, all out, all out ಬರ್ಪಾ.